ಹಾಯ್ ಗೈಸ್, ಎಂಚೊಲ್ಲಾರು ಹುಷಾರಿಲ್ಲ. ನೀನೊಂದು ಮಸ್ತ್ ಹುಷಾರಿಲ್ಲ. ಬಸ್ಸ ಬತ್ಕೊಂಡು ಗೈಸ್ ಎಂತ ಪೊಲ್ಕಿರುಂಡು. ಇನ್ನು ಸೇಮಿಗಿದ ಎಂಕ್ಲೆಲ್ಲ ಎಂಚ ಉಪ್ಪಿಟ್ಟು ಮಲ್ಪನ ತೂಕ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಪಿನಗಳು ವಿತ್ತರ್ನ ಸಬ್ಸ್ಕ್ರೈಬ್ ಮಲ್ತುಲೆ. ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ. ಬೆಳಗ್ಗೆ ಪೊಯ್ ಏನು ಪುರದೆ ತಂದೆ ಎಂಚ ಮಲ್ಪುನು ತೊಂದು ಬರ್ಕ ಪೊಯ್ ಬಯಸ್. ಇನ್ನು ಎಂಜಿ ಸೇಮಿಗೆದ ಉಪ್ಪಿಟ್ಟು ಮಲ್ಪಗ ಇಲ್ಲಡೆ ಎಂಗ್ಲೆಲ್ಲಡೆ ಎಂಚ ಸೇಮಿಗೆದ ಉಪ್ಪಿಟ್ಟು ಮಲ್ಪನಂತ ತೂಕ ಅಂಚನೆ ಏರ್ಲ ಬಿನ್ನೇರು ಬನ್ನಾಗ ರಪ್ಪ ಆಪನ ತಿಂಡಿ ಬಂಡ ಸೇಮಿಗೆದ ಉಪ್ಪಿಟ್ಟು ಒಂಜಿ ಗಡಿ ಬಿಡಿ ಅನ್ಕೊಂಜಿ ರಪ ರಪ ಅರಿಕಡಿದ ದೋಸೆ ಅನ್ಪರ ಇಡ್ಲಿ ಮನ್ಪರ ಮಸ್ತ್ ಟೈಮ್ ಆಪನತ್ತೆ. ಇಂಚೆ ರಪ್ಪ ಒಂಜಿ ಸೇಮಿಗೆದ ಏರ್ಲ ಬಿನ್ನೇರು ಬತ್ತೆರ್ನ ಕಾಂಡೆಗೊಂಜಿ ತಿಂಡಿ ಎಂಚ ಮಲ್ಪನ ತೂಕ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ. ಸೇಮಿಗೆದ ಉಪ್ಪಿಟ್ಟಿಗೆ ಏನೇ ಬರ ದೆತ್ತೊಂದೇನು ತೋಂದು ಬರ್ಕ. ಫಸ್ಟ್ ಕೊತ್ತಂಬರಿ ಸೊಪ್ಪು ಒಂತೆ ಅರ್ಧ ತುಂಡು ನೀರಲ್ಲಿ ಕಿನ್ನೆ ಕಟ್ ಮಾಡ್ತೀವಿ ಅಂದೆ. ಅಂಚನೆ ಲಿಂಬು ಈತ ಬೊರ್ಚಿ ಎಂತ ಜಪ್ಪ ಪಾಣ್ಣಾಗ ಏತು ಬೋಡ್ ಪಂಡದು ಒಂಜಿ ಮುಂಚಿ ಒಗ್ಗರ್ನೆಗೆ ಒಂದು ಪೂರ ಒಗ್ಗರ್ನೆಗೆ ಈತ ಪೂರ ಒಗ್ಗರ್ನೆ ಬೇರೆ ಸೊಪ್ಪು ಪುರುಂಡತೆ ಒಗ್ಗರ್ನೆಗೆ ಅಂಚನೆ ಒಂದು ಚಮಚತೆ ಕಡಲೆಬೇಳೆಲ್ಲ ಹುರ್ದುಲ ಅಂಚನೆ ದಾಸಿಮಿ ಅರ್ಧ ಚಮಚ ಆಯ್ತು. ಒಂತೆ ತಾರಾಯಿ ಕ್ಯಾರೆಟ್ ಕಟ್ ಮಾಡ್ತೀವಿ ಒಂದೆ ಜೋಕ್ಲು ಬುರ ತಿನ್ ಪೂಜೆ ಇರತ್ತೆ ಎಲ್ಲ ಇಂಚ ಮಲ್ತದ ಕೊಟ್ಟಂತ ಐಡಿಯಲ್ ಆಯ್ಕತ್ತಿ. ಕ್ಯಾರೆಟ್ ಅಂಚನೆ ಬಟಾಣಿ ಬಿನ್ಸುಲ ಪಾಡೋಲಿ ಬೊಕ್ಕ ಸೇಮಿಗೆ ತೊಂದೆ ಅದೇ ಒಂದು ಸೇಮಿಗೆ ಬೇಗ ಆಪುಂಡು ಈತ ಬಗ್ಗೆ ಎತ್ತನ ರುಚಿ ರುಚಿ ಆಯ್ನ ಸೇಮಿಗೆದ ಉಪ್ಪಿಟ್ಟು ರೆಡಿ ಆಪುಂಡು. ಬಂಗೇಜ್ ತಿಳಿ ಏತ್ ಕಲರ್ಫುಲ್ ತೋಜೊಂದುಂಡು. ತಗ ಫಸ್ಟ್ ಗಿತ್ತೆ ಬೆಚ್ಚೆ ನೀರ್ದಿಕ್ಕ ನೀರು ಕೊದ್ದಿರ್ದಿಯೇ ಕ್ಯಾರೆಟ್ ಒಂಜಿದೆ ತಂದುಂಡೆ ಈತ್ ಮಲ್ಲ ತಂದೆ ಕ್ಯಾರೆಟ್ ಕಿನ್ನೆ ಕಟ್ ಮಾಡ್ತೀವಿ ನೋಡು. ಮೊಕ್ಕ ಬಟಾಣಿ ಲಂಚಿನ ಒಂಜಿ ಕಪ್ ನಿಗ್ಲೆ ಕಮ್ಮಿಲ ಪಾಡೋಲಿ ಜಾಸ್ತಿಲ ಪಾಡೋಲಿ. ನೀರು ಸರಿ ಕೊದ್ದಿ ಬೊಕ್ಕ ಉಪ್ಪು ಪಾಡಲಿ ಐದು ಬೊಕ್ಕ ಬಟಾಣಿ ತರಕಾರಿ ಪುರುಂಡತೆ ಬೇಯರ ಪಾಂಡ ಅಂಡ್ ನೀರು ಫಸ್ಟ್ ಕೊದ್ದಿಯೋಡು ತುಲಿ ಲಾಯ್ ಕೊದ್ದಿಯಾಡು ಬೊಕ್ಕ ತೊಜಪ ಬೇನ ನೀರು ಕೊದ್ದಿಯಂದು ಬತ್ತಂಡು ಇತ್ತೆ ಒಂತೆ ಪಾಡ್ಗ ಕಲ್ಲುಪ್ಪು ಪಾಡೊಂದಿಲ್ಲ ಶೈನಿಂಗ್ ಉಪ್ಪುಲು ಉಂಡು ಇತ್ತೆ ಕಲ್ಲುಪ್ಪು ಪಾಡ್ಗ ಪಂಡ ಉಪ್ಪು ಜಾಸ್ತಿ ಅಂಡ ದೆಪ್ಪರ ಅಪ್ಪುಜಿ ಐಕು ಚೂರು ಉಪ್ಪು ಪಾಡ್ಗ ನಮ್ಮ ಒಗ್ಗರಣೆ ತಿನ್ನಾಗ ಅಪ್ಪಗ ಟೇಸ್ಟ್ ಮಲ್ಪರ ಅಪ್ಪನತಿ ಎತ್ತು ಶೋಕು ನೀರು ಕೊದ್ದಿಯಂಬತ್ತು ಬಂಡದು ಬರ್ಸದ ಮೋಡ ಉಂಡತಿ ಮೋಡ ಬರ್ಸ ಜಪ್ತಿತ್ತು ನಮ್ಮ ನಮ್ಮಲ್ಲ ಅನ್ಯಾಯ ಉಂಟು. ಅಂಚನಿತ ತರಕಾರಿ ಕಟ್ ಮಾಡ್ತೀವಿ ಒಂದತ್ತೆ ತರಕಾರಿ ಪಾಡ್ಗ ಇಲ್ಲಿ ನೆದ್ದು ಕಮ್ಮಿಲ ಪಾಡೋಲಿ ನೆದ್ದು ಜಾಸ್ತಿಲ ಪಾಡೋಲಿ. ನಮ್ಮ ಮಗಕ್ಕೆ ಇಷ್ಟ ಬಟಾಣಿ ಕೊಂತೆ ಜಾಸ್ತಿ ತೊಂಡೆ ನೆದ್ದು ಕಮ್ಮಿಲ ಪಾಡೋಲಿ. ಬಟಾಣಿ ಇಜ್ಜಿಂದೆಲ್ಲ ಸೂಪರ್ ಆಪ್ನ ಸೇಮಿಗೆ ಉಪ್ಪಿಟ್ಟು ಇಂಚವ್ರ ಮಲ್ತಂಡ ಸೂಪರ್ ಆಪ್. ಕ್ಯಾರೆಟ್ ಲಂಚನೆ ಕಿನ್ನೆ ಕಟ್ ಮಾಡ್ತೀವಿ ಒಂದೆ ಪಾಡ್ಗ ಕ್ಯಾರೆಟ್ಲ ಬೇಯಡು ಶೋಕು ಬೊಕ್ಕ ತೊಜ್ಜಪ ಬೇ ಮಸ್ತ್ ಮೋಡ ಆತನ ಬಸ್ಸ. ಬಟಾಣಿಲ ಕ್ಯಾರೆಟ್ಲ ಬೇಯ್ತಂಡು ಸೇಮಿಗೆ ಪಾಡ್ಗ ಇಲ್ಲಿ ಒಂದು ಬಟ್ಟಲ್ ಒಂಜಿ ಬಟ್ಟಲ್ದೆ ತಂದು ಇಲ್ಲಿ 9 ನಿಮಿಷಡು ಬೇಯ್ಪು ರಪ್ಪ. ಡೌಟ್ ಇತ್ತನ ಕೇಳಿ ತರಕಾರಿ ಕಿನ್ನೆ ಕಟ್ ಮಾಡ್ಕೊಡು ಸೇಮಿಗೆ ಉಪ್ಪಿಟ್ಟು ಮಲ್ಪನ ರಪ್ಪ ಬೇಯ್ಪುಂಡು. ಗೊತ್ತಾಯ್ತಂದ್ರೆ ಕಮೆಂಟ್ ಇಡು ಕೇಳಲೆ ಮಿಕ್ಸ್ ಮಲ್ಪಗ. ಬಸ್ಸ ಗೈಸ್ ಬಂಡ ಬಟ್ಟೆ ಬಸ್ಸ ಬರೋದುಂಡು ಎಲ್ಲ ಚೌತಿ ಅತ್ತೆ ಇನ್ನು ಕಂಡ ಬಟ್ಟೆ ಬಸ್ಸ ಬರೋದುಂಡು.
10 ನಿಮಿಷ ಬೇಯದು. ರೆಡಿ ಮಾಡ್ತೀಕ ಕೊಡಕ ನಮ್ಮ ಮಗನ ಬೆಚ್ಚ ನೀರು ಬರೋ ರೆಡಿ ಆಯ್ತದು. ಮತ್ತೆ ಮತ್ತೆ ಚೆಕ್ ಮಾಡ್ತಾರೆ ನಾಡು ಒಂದು 5 ನಿಮಿಷ ಸೇಮಿಗೆ ಬೇಕುಂಡು. ಕಲರ್ ಕಲ್ಲರ್ ತೋಜುಂಡು ನಮ್ಗೆ 2 ವಾರನೇ ಕಲರ್ ತೋಜುಂಡು. ತಿನ್ನಗ ಟೇಸ್ಟ್ ಎಂಚಿಪ್ಪು ಸೂಪರ್ ಅಪ್ಪ ಟೇಸ್ಟ್ ಇಲ್ಲ. ಏರೆ ಪುರ ಸೇಮಿಗೆ ಉಪ್ಪಿಟ್ಟು ಇಷ್ಟ ಅಂತ ಕಮೆಂಟ್ ತೆರಿಪಲ್ಲ ಇಂಚು. ನನ್ನೊಂದಿನ ಸೇಮಿಗೆದ ಸೀರೆ ಎಂಚ ಮಲ್ಪುನ ತೊಜಕೋಬೇನು ಮೊರೆ ಪಂದಿತ್ತ ಸೇಮಿಗೆದ ಶೀರಾ, ಸೇಮಿಗೆದ ಪಾಯಸ, ಮತ್ತೆ ಮತ್ತೆ ಚೆಕ್ ಮಾಡ್ತಾರೆ ನಾನು ಚೂರು ಬೇಯರಂದು. ಚೂರು ಬೇಯಡು ಅರ್ಪಗಾಯಿನ ನೀರು ಬೊಚ್ಚು ನಮಕ್ ಅರ್ತದಾಯಿಂದಕ ಒಗ್ಗರ್ನ ಕೊರ್ನಗ ತಿಕ್ಕಬೇನು. ಬನಲದಿಯೇ ಒಂದು 4 ಚಮಚ ಎಣ್ಣೆ ಪಾಡಿಯೇ ಒವ ಎಣ್ಣೆಲ್ಲ ದಾರದ ಎಣ್ಣೆಲ್ಲ ಹಾಕೊಂಡು ತೊಂಬೆಲೆ ಎಣ್ಣೆಲ್ಲ ಹಾಕೊಂಡು ಎಲ್ಲರೂ ಉಂಡು ದಾರದ ಎಣ್ಣೆ ಎತ್ತಂಡ ಬಕ್ಕಲ ಟೇಸ್ಟ್ ಜಾಸ್ತಿ. ಎಣ್ಣೆ ಬೆಚ್ಚಾಡು ಎಣ್ಣೆ ಕಾಯೊಂದುಂಡು ಕಡಲೆಬೇಳೆ ಉದ್ದು ದಾಸಿಮಿ ಪಾಡ್ಗ ಶುಂಠಿ ಕಿನ್ನೆ ಕಿನ್ನೆ ಕಟ್ ಮಾಡ್ತದೆ ಒಗ್ಗರಣೆ ಪಾಡೋಲಿ. ಶುಂಠಿ ಕಾಯಿ ಮುಂಚಿ ಪಂಡ ಬಾಳೆ ತಿನ್ಪೇತ ಅಂಚಾನ ಕಾಯಿ ಮುಂಚಿ ಪಾಡುಜಿ ಇಲ್ಲ ಕಾಯಿ ಮುಂಚಿ ಬೋಡಂಡ ಪಾಡೋದು. ಕಾಯಿ ಮುಂಚಿ ಶುಂಠಿ ಫ್ರೈ ಮಾಡ್ಕೊಬೇಕು ನಾನು. ನಿಕ್ಲ ನಿಲ್ಲಡು ಸೇಮಿಗೆದ ಉಪ್ಪಿಟ್ಟು ಎಂಚ ಮಲ್ಪಂದು ಕಮೆಂಟ್ ತೆರಿಪಲೆ. ಮುಂಚಿ ಪಾಡಗ ಒಂಜಿ ಮುಂಚಿದೊಂದೆ ಕಾಯಿ ಮುಂಚಿಲ ಪಾಡೋಲಿ. ನೀರುಳ್ಳಿ ಕಟ್ ಮಂತಿಯೊಂದು ಪಾಡಗ ಅರ್ಧ ತುಂಡು ಅಂಚನೆ ಬೇವರೆ ಪಾಡ್ಗ ಸೇಮಿಗೆ ಪಾಡ್ಗ ಇತ್ತೆ ಉಪ್ಪು ಚೆಕ್ ಮಾಡ್ತೇವೆ ನೋಡು. ಇಟ್ಟು ಗೋಳಂಡ ಇತ್ತೆ ಪಾಡೋದು ಮಿಕ್ಸ್ ಮಾಡ್ತಾನೆ. ಉಪ್ಪು ಸಕ್ಕರೆ ಇತ್ತೆ ಪಾಡ್ರ ಸೊಪ್ಪು ಕಲರ್
ಚೆಕ್ ಮಾಡ್ತನಗ ಉಪ್ಪು ಬೋಡಲಿಟ್ಟು ಪಾಡ್ಗ ಉಪ್ಪು ಬೋಡು ಪಾಡ್ಗ ಚಮಚದ ಪಾಡೋದಿಲ್ಲ ಏತು ರುಚಿಗೆ ಬೋಡ ಹಾಕು ಅಂಚನೆ ಸಕ್ಕರೆ ಒಂದು ಚಮಚ ಹಾಕು ಮಿಕ್ಸ್ ಮಾಡ್ಕೊಂಡು ಪೂರ ಪಾಡಬೇಕು ತಾರೆ ಪಾಡ್ಗ ಜಾಸ್ತಿ ಕಡಿತಾರೆ ಎದ್ದು ಕಮ್ಮಿಲ ಪಾಡೋಲಿ ಎದ್ದು ಜಾಸ್ತಿಲ ಪಾಡೋಲಿ ಈಗ ಏತು ಬೋಡು ತೂದು ಏನಂತ ಗಮ್ಮತ್ತೆ ತಂದುತ್ತೆ ಸೇಮಿಗೆ ಒಂಚ ಜಾಸ್ತಿ ಪಾಡಿಗೆ ಮಸ್ತ್ ಕಡಿಮೆ ಹಣ್ಣಲ್ಲಿ ರೆಡಿ ಆಗ್ತದೆ ಉಪ್ಪಿಟ್ಟಿದ್ದು ತಾರೆ ಒಂದು ಅಂದಾಜು ಬೋಡು ಜಾಸ್ತಿ ಯಾರೆಲ್ಲ ಬರಲಿ ಕಮ್ಮಿ ಯಾರೆಲ್ಲ ಬರಲಿ ಇದನ್ನು ಕರೆಕ್ಟ್ ಮಿಕ್ಸ್ ಮಾಡ್ಕೊಂಡು ತಾರೆ ಪಾಡ್ಬೇಕ ಇವಾಗ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಮೈನ್ ಬೊಡೈನಿ ಲಿಂಬೆ ಜಾಸ್ತಿ ಪಡಲಿ ತೇಚೂರು ಪಡ ಕೊಂಚೆ ಲಡ್ಡು ಮೂಜಿ ಡ್ರಾಪ್ಸ್ ಅದು ಪಡ್ದ ನಾನು ಯಾವ ಮಿಕ್ಸ್ ಮಾಡ್ಕೊಂಡು ನಾನು ನಮ್ಮನ ರೆಡಿ ಸೇಮಿಗೆ ಉಪ್ಪಿಟ್ಟು ಕರೆಕ್ಟ್ ಮಿಕ್ಸ್ ಮಾಡ್ಕೊಂಡು ಬೇರೆ ಕೊತ್ತಂಬರಿ ಸೊಪ್ಪುಲ ಲಿಂಬೆ ರಸ ಪಡಿಬೇಕ ಬಂದ್ ಮಾಡ್ತು ಮಾಡಿ ಇತ್ತಿ ಇದೆ ಇಂಚ ಬೈದು ಒಂದು ಕಲರ್ ಬೈದು ಇಷ್ಟ ಅಣ್ಣಂಜಿ ಲೈಕ್ ಕೊರ್ಲೆ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಪ್ನಾಗಿತ್ತನ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಬಾಯ್ ಬಾಯ್ ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕಗ